ಮೈ ಯೂಟ್ಯೂಬ್ ಚಾನಲ್ ಎಂಚೆಲ್ಲಾರು ಮಾತೆಲ್ಲ ಸೌಖ್ಯೆಲ್ಲಾರು ಪಂದೇನೆ ಇನ್ನು ಏರ್ಪುರಿನ ಚಾನಲ್ನ ನನ್ನ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಪನ್ನೊಂದು ಈನಿತ ವೀಡಿಯೋ ನಾನು ಶುರು ಮಲ್ತೊಂದಿಲ್ಲ ಇಂಕುಲು ಊರಿಗೂ ಪಿದಾಡ್ದಾಂಡು ನಾನು ಒಂದು ಅರ್ಧ ಗಂಟೆ ಪಿದಾಡುವ ದಾದ ಪಂಡ ನೆಟ್ ಹಿಡ್ದಂಕ್ಲೆ ಟ್ರೈನ್ ಬರ್ತಾರ ಪೋಡತ್ತೆ ಅಂಚ ಅದು ಗಾಡಿ ಪೋಡ ಹಾಕೊಂಡು ಏರೇರು ಪೋಪ ಪಂದು ಪನ್ಪ್ಯಾನಿ ದಾಯ ಪಂಡ ನನ್ನೆಲ್ಲ ಸರ್ಪ್ರೈಸ್ ದೀಪನ್ ಬೊಚ್ಚಿಂದು ಇನ್ನ ಲಗೇಜ್ ಪೂರ ಮುಳ್ದಿತ್ತಂಡು ಅವನಿಗೆ ನಾನು ಪುಲಾವ್ ಮಾಡ್ತಿದ್ದೆ ಮಧ್ಯಾಹ್ನ ತಿಂದ ಅಂಚ ಅದ ಒರಿಂಡು ಫ್ರಿಜ್ ಇಡು ದೀಪುಂಡ ಬೆಚ್ಚ ಬೆಚ್ಚ ದೀರ ಜೊತೆಗೆ ಅರಪ್ಪಡನ್ನು ದೀತೇನು ಬೊಕ್ಕದಾದ ಪಂಡ ಇನ್ನು ಕುಡಿಯರೇ ಏರ್ಪಂಡ ಯಾನು ಜಿಯಾನು ಮುಲ್ತಿರ್ದು ಜಿಯನ್ನ ಪಪ್ಪ ಬರೋಂದಿಜ್ಜೇರು ಅರೆಗೊಂಚೂರು ಕೆಲಸ ಇತ್ತು ತಾತ್ರ ಬರ ಒಂದಿಜ್ಜಿ ನೆಕ್ಸ್ಟ್ ಟೈಮ್ ಬರ್ಪೇನಾರು ಬೊಕ್ಕ ಪ್ರಿಯಕ್ಕ ಅನ್ನೆ ಬೊಕ್ಕ ಅಕ್ಕಲ್ 2 ಜನ ಜೋಕುಲು ಇಂಕು ಪೂರ ಒಟ್ಟಿಗೆ ಪೋಂದಿಲ್ಲ ದಾದ ಪಂಡ ಖುಷಿ ಆಗ್ತದೆ ಮಾತೆಲ್ಲ ಒಟ್ಟಿಗೆ ಪೋನಾಗ ಅನ್ನೆ ಬರ್ಪೇರು ಅನ್ನೆ ಹೆಚ್ಚು ದಿನ ಕುಲ್ಲುಜೇರು ಖಾಲಿ ಎಂಕ್ಲೆ ಬುಡ್ರ ಅಂದೆ ಖಾಲಿ ಎಂಕುಲೆ 2 ಜನ ಪೋಪತ್ತೆ ಜೋಕುಲು ಪುರ ಇಪ್ಪನಾಗ ಎಂಕ್ಲೆ ಪುರ 2 ಜನಕ್ಕೆ ಪೋರ ಬಂಗ ಹಾಕೊಂಡು ಅನ್ನೆ ಬರೋದು ಇಲ್ಲೇರು ಈಜಿನ ಜಿಯನ್ನ ಪಪ್ಪ ಎತ್ತಿದ್ರೆ ಜಿಯನ್ನ ಪಪ್ಪ ಬರ್ತಿದ್ವೇರು ಪಂಡ ಹರೆ ಕುರ್ಸೋತಿದ್ರಿಂದ ಅಂತ ಜೋಕುಲು ಇಪ್ಪನ ಬೊಕ್ಕ ಮೂಜಿ ಜೋಕುಲು ಎಂಕುಲು 2 ಜನ ಎಂಕು ಪನ್ನೆ 2 ಜನ 3 ಜನ ಕೇನು ಜೇರ ಇಕ್ಕೋಸ್ಕರ ಎರಡಲ್ಲ ಜೋ ಹೊಡಪ್ನತೆ ಅಂಚ ಲಗೇಜ್ ಇತ್ತೆ ಕುನಾರುಂಡು ಪಂಡ ಇಂಕ್ಲೆ ಎಂಚೂರು ನಡಪೊಡತ್ತೆ ಮೈನ್ ರೋಡ್ ಪೋರ ಅಂಚ ಇತ್ತೆ ಜಿಯನ್ನ ಪಪ್ಪ ಕೊನೋ ದೀಪೇರು ಅದ್ರ ಬುಕ್ಕ ಎಂಕುಲು ಪೋಪುನೊಂದು ಮಸ್ತ್ ಸೆಕೆ ಹಾಪುನು ಗಿದಾಡಿ ಪಕ್ಕ ಅಂತ ಸೆಕೆ ಹಾಪುನು ನಾನು ಈತ ಪೊರ್ಲ ಅದು ರೆಡಿ ಆಯ್ತು ದಾದ ಪಂಡ ಬೊಕ್ಕಡೆ ರೆಡಿ ಹಾಪುನು ಪೋಪುನು ಬೈ ಹಾಪುನು ಬೊಕ್ಕ ಜೆಪ್ಪುನು ಮನದಲ್ಲಿ ಕಾಂಡೆ ಪೋಪುನು ಜೆತ್ತಿದ ಇದು ಬೊಕ್ಕ ಬೊಕ್ಕ ಮೊನೆ ತೂಪನೆ ಬಿಡ್ಚತೆ ಅಂಚ ನಾನು ಪಿದಾಡಿನಾಗ ಒಂದು ಖುಷಿ ಇಟ್ಟು ಪೂರ ಪಾಡ್ದು ಪಿದಾಡ್ತೇನೆ ಅಂಚ ಟ್ರೈನ್ ವಿಡಿಯೋ ಮಲ್ ಬರಾದಿತ್ತು ಬಂದಾಗ ಇನ್ನು ಈ ಸರ್ತಿ ಲೇಟ್ ಹೋಯ್ ವರ್ಷಕ್ಕೆ ಗೊತ್ತಿತ್ತು ಟ್ರೈನ್ ಫೋನಾಗ ಬಿಡಾತಿತ್ತು ಈ ಸರ್ತಿ ಎಂದಿತ್ತು ಅಂಚ 6 ಬಜೆ ಅರ್ಧ ಗಂಟೆ ಹೋದ್ರು ಫುಲ್ಲೋಡು ಒಂದು ಗಂಟ ಅರ್ಧ ಗಂಟೆ ಇರ್ತಾರೆ 2 ನಿಮಿಷದಲ್ಲೇ ಬರ್ತದ್ದು ದಾದ ಪಂಡ 2 ನಿಮಿಷದಲ್ಲೇ ಬರ್ತದಿತ್ತು ಇನ್ನು ಈ ಸರ್ತಿ ಟ್ರೈನ್ ಮಿಸ್ ಆಯ್ತು ಎಂಕು ಬೇಗನೆ ಬಿದ್ದಾಡ್ತ ಅಣ್ಣೆಂಕಲ್ನ ಗಾಡಿ ಇದ್ದಾದ್ರೆ ಒಂಚೂರು ಪ್ರಾಬ್ಲಮ್ ಮಾಡಿ ಲೇಟ್ ಆಣಿಕ್ಲೆ ಬರ್ರ ಚಿನ್ನಂಕಿಲ್ ನಾವು ಒಂದು ಬೇಗನೆ ಬೇಗ ಈಗ ಅಜ್ಜಿಯನ್ನ ಕೋಪ ಬರೋಂದಿದ್ದಾರೆ ಮತ್ತು ಬೇಜಾರ ಒಂದು ಬೇಜಾರ ఇంట్లో మస్తు లగేజ్ ప్రియాంక సాకండా జియాన్ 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 దూరం వందల ఊరు ಇಟ್ಲಕ್ಕೆ ಬಂದು ಟ್ರೈನ್ ಕೂತಿಸಿ ಎಲ್ಲ 8 ಗಂಟೆಗೆ ಇತ್ತು ರಾತ್ರಿ ಟೈಮ್ ಹಿಡ್ಕೋದಿತ್ತು ಹುಡುಗ ಮಸ್ತೆಲ್ಲ ಮೋನೆ ನೀರು ಬರ್ತೇನೆ ಇನ್ನು ವೀಡಿಯೋ ಸರಿ ಮಾಡ್ತಾರೆ ಹಾಕೊಂಡಿದ್ದೆ ಅದಪ್ಪ ಕಂಡಿರೋ ಗರಿ ಪೂರ ಚಿಕ್ಕಣ್ಣ ಕಿರಿಯದ ಸೀನರಿ ಇದೆಲ್ಲ ಸಿಕ್ಕಿದ್ದಾರೆ ಇನ್ನ ಕತೆ ಸಿನಿಮಾ ದೂರ ಹೋಗ್ನು ದೂರ ಹೋಗಿಲ್ಲ ರೀ ಮಂಚಕಾಯಿ ಸ್ಪ್ರೈಟ್ ಕರಿಯಾರಾ ಸ್ಪ್ರೈಟ್ ಸಿನಿಮಾ ಸ್ಪ್ರೈಟ್ ಕರಿಯಾರಾ ಗೆಡ್ಡ ಊರಿಗೆ ಹೋಗ್ನ ಎಂಕ್ ಖುಷಿಲ ಅಂಡ್ ಚೂರು ಬೇಜಾರ್ಲ ಅಂಡ್ ಬೇಜಾರ್ಲ ಜಿಯನ್ನ ಪಪ್ಪ ಅಂದೆ ಜಿಯನ್ನ ಪಪ್ಪ ಅಂದ್ರೆ ಕಣ್ಣಲ್ಲಿ ನೀರು ಬರ್ತದ ಅಂತಂಡೆ ಕುಡ್ದು ಹೋದಾಗ ಇದನ್ನ ಏನಾಗ್ತದೆ ಹೆಂಗೆ ಕಣ್ಣಲ್ಲಿ ನೀರು ಬರ್ತದ ಅಂತ ಅದಪ್ಪಣ್ಣ ಆಡ್ಸಿ ದೊಡ್ಡ ಪಪ್ಪುಂಡ ಅವ ಕರೆ ಒಂಚೂರು ಬೇಜಾರು ಅನ್ನದೆ ಬೊಕ್ಕ ಎಂಕ್ಲೆಗಳ ಬೇಜಾರ ಜಿಯಾನಂಗೆ ಮಾತ್ರ ಗೊತ್ತಾಯ್ತು ನೀಯಾನಲ್ಲ ಕೈಗೋಸ್ಕರ
ಓಂ ಸೈ ಜಿಯನ್ ಜಿಯನ್ ಮುಲ್ದಿಲೆ ಏನಲ್ಲ ಜಿಯನ್ ನಿಯನ್ ನಿಯನ್ ಪ್ರಿಯಕ್ಕ ಏನು ಅಲ್ಪನಿ ಚಾ ಪಡ್ತಾ ಪ್ರಿಯಕ್ಕ ನಾನು ಚಾ ಪಡ್ತಾ ಎಲ್ಲ ಬರಿಯ ಪ್ರಿಯಕ್ಕ ಸಿನಿಮಾ ಅಲ್ಲೋ ಕೊಡಿ ಗೋಂದುಲ್ಲೋ ಇತ್ನ ಇಟ್ಟೋಗದಲ್ಲ ಸುದ್ದಿ ಇಚ್ಚಿ ನನಗೆ ಗೊತ್ತಿಚ್ಚಿ ಏನಂದ್ರೆ ಮಧ್ಯಾಹ್ನ ಸರಿ ವನಸ್ಲ ಮಲ್ಪರ ಓಕೆ ಪ್ರಿಯಕ್ಕ ಅರ್ಜೆಂಟ್ ಅರ್ಜೆಂಟ್ ಸರಿ ಬಡ ಬೇಗ ಮಲ್ಕೊಡ ಬೇಗ ಮಲ್ಕೊಡೋದು ನೀರು ವರ್ಷ ನಿಮ್ಮಿ ಏನಿಮ್ಮಿ ಅಲ್ಲ ನಿಮ್ಮಿಂಗ್ ಲೆಪ್ಪು ಓ ಕೂಡ ಏನ ಕಾಫಿ ಬರ್ಲಿ ಅವರ ಫೇವ್ರೇಟ್ ಇಪ್ಪಡು ಇಂದು ಶೀತಾಪುರ ಕೆಮ್ಮ ಶುರು ಆಪುಡು ಚಿನಿ ಮನ್ಕೊಕ್ಕೈತೆ चालू ना जबर है ना हां एक तो हा गर्मी में Aku